ತಂದಾನನ ಹಳ್ಳಿ ಪಾಡು ತರನಾನನ ನಮ್ ಭೂಮ್ ತಾಯಿ ಬ್ಯಾಡ ಅಂಬುತ್ತಾಳೆ ಭೇದ ಭಾವನ ಹಳ್ಳಿ ಹಾಡು ತಂದಾನನ ಹಳ್ಳಿ ಪಾಡು ತರನಾನನ ನಮ್ ಭೂಮ್ ತಾಯಿ ಬ್ಯಾಡ ಅಂಬುತ್ತಾಳೆ ಭೇದ ಭಾವನ. ರಕ್ಷಿತ ನೀ ಕಾಲೇಜಿಗೆ ಕೂತಿದ್ದೇನಾ? ಇನಿ ಎಂಕ್ಲೆಗ್ ರಜೆ ಈ ಮೊರನಿ KSRTC ಬಸ್ ಕಂಡಕ್ಟರ್ ಲಡಾಯಿ ಮಾಡ್ಕೊಂಡಿದ್ದ ಕಂಡಕ್ಟರ್ ಟಿಕೆಟ್ ಕೆಂಡೇರು ಯಾನ್ ಪಾಸ್ ಪಂಡೆ ಪಾಸ್ ತೋಜಲ ಪಂಡೇರು ಎಂಕ್ ಬೆಚ್ಚಾಂಡು ಯಾನೈಕ್ ಲಡಾಯಿ ಮಲ್ತೆ ಪಾಸ್ ಕೆನ್ನಿಕ್ಕೆ ಈ ದಾಯ ಲಡಾಯಿ ಮಲ್ತ ಕಂಡಕ್ಟರ್ ಆತ್ಲ ಗೊತ್ತಾಪುಜ ಯಾನ್ ಪಾಸ್ ಆಯ್ನೆಕ್ಕೆ ಅತ್ತ ಕಾಲೇಜ್ ಬೋಪುನ No, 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 no.